ಪತ್ತಪ್ಪೆ ಬಾಲೆಲೇನು ಒಂಜಪ್ಪೆ ಬಾಲೆಲೆಕ್ಕ ತೂದು ಅಪ್ಪೆಯಾದು ಮಾಯದ ಮಿರೆಪೇರು ಪರಪಾದು ತಮ್ಮಲೆಯಾದು ಅಂದು ಮಲ್ತದು ಬುದ್ಧಿನೀತಿ ಪಂಡುದು ಇಡೀ ಈ ಕಣಂತೂರು ಪನ್ಪುನಂಚಿನ ಪೂತ ಕೊಪ್ಪೊಳಗ ಮಾಯದ ಬೇಲಿಯಾದ ಕಾತೊಂದು ಬರ್ಪುನಂಚಿನ ಕಣಂತೂರದ ಸರ್ವದೈವ ಶಕ್ತಿಲೆಗಳ ಗೌರವಪೂರ್ವಕವಾದ ಸೋ ಪಂಡದು ಸೋಲೈತದು ಪುಡ್ಯಾಡುದು ಮಂಜುನಾಥ ದೇವರುಗಳ ಸರ್ವ ದೈವ ಶಕ್ತಿಗಳ ವಂದನೆ ಮಲ್ತೊಂದು ಮೂಲು ಸೇರಿನಂಚಿನ ಹಿರಿಯಕಲ್ನ ಪಾದಪತ್ತೊಂದು ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾತ ಭಿನ್ನರಿಷ್ಟರೆ ಕೈ ಸೇರಿನಂತನ ಬಂದುಲೆ ಆಟಿದ ಲೇಸ್ ನಾಡೋರ್ಮೆ ನಡತೊಂದುಂಡು ಆಟಿದ ಲೇಸುಡು ದಿಂಜ ಆಕರ್ಷಣೆದ ಭಾಗವು ಒಂದು ಕೆಂಡ ಆಟಿದ ತೆನಸು ಒನಸು ದಿಂಜ ವಿಕರ್ಷಣೆದ ನಿರಾಸೆದ ಬೊಕ್ಕ ನಿರರ್ಥಕಾಂದ ಎಣ್ಣಿನ ಭಾಗವು ಪಂಡ ವಾಟಿ ಉಪನ್ಯಾಸ ಸಾಮಾನ್ಯವಾದ ಆ ಉಪನ್ಯಾಸ ಆದೇ ಜನಕಲು ಬತ್ತ ಕೈ ಸೇರುನಿ ಬಹುಶಃ ಮೂರು ನನ್ನ ತುಂಬುಗಂಚ ಕೈ ಸೇರಿರು ಉಲ್ಲೇರ ಗೊತ್ತಿಜ್ಜಿ ಆಂಡಲ ಇಂಚಿನ ಪೂರ ವರ್ತಮಾನಲು ಇತ್ತಂಡಲ ಕಣಂತೂರುದ ಜನಕುಲು ಆಟಿದ ಆಚರಣೆನು ಅರ್ಥಪೂರ್ಣವಾದ ಮಲ್ಪುವೆರು ಐತ ಪೊಲಬುನು ಕೇಂದೆ ಆಟಿದ ಕೂಟದ ಮಾತ ಸಭೆಯನ್ನು ಚಬಿಪ್ಪು ನಂಚಿನ ಒಂಜಿ ಅವಕಾಶನ ಪಡೆಯೋನೇರು ಪನ್ಪುನೈಕ್ ಈ ಸಭೆಟ್ಟು ಈ ಪೊರ್ತುಡು ಈತ ಜನ ಸೇರಿನ ಸಾಕ್ಷಿನ ನೆಣ್ಣುವೆ ಐಕಾದ ಸುರುಕಾದ ನಿಕ್ಲೆಗೆ ನಾನು ವಂದನೆ ಮಲ್ತೊಂದುಲೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಾಳೆಪುಣಿ ಒಕ್ಕೂಟ ಬೊಕ್ಕ ಶ್ರೀ ವೈದ್ಯನಾಥ ಸೇವಾ ಸಂಘ ಕಣಂತೂರು ಬಾಳೆಪುಣಿ ಈ ಮೂಜಿ ಸಂಸ್ಥೆದ ಸಂಯುಕ್ತ ಆಶ್ರಯೋಡು ನಡಪುನಂಚಿನ ಆಟಿಡು ಒಂಜಿ ದಿನ ಬಂದುಲೆ ಬಾರಿ ವಿಸ್ತಾರವಾಯಿನಂಚಿನ ವಿಚಾರ ಆಟಿದ ಪೊಲಬು ಆಂಡ ಒಂಜಿ ಸಂಕ್ಷಿಪ್ತವಾದ ನಿಕ್ಲೆಗೆ ಪನ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪುವೆ. ನಮ್ಮ ತುಳುನಾಡು ಏತು ಪಿರಾಕದ ಏತು ಪೊರ್ಲುದ ಅಂದು ಕೇಂಡ ಪಂಜುರ್ಲಿ ಪಾರ್ಧನೋಡು ಒಂಜಿ ಉಲ್ಲೇಖ ಬರ್ಪುಂಡು. ಸತ್ತಿಗೆ ದಾತು ಮಲ್ಲೆ ಪಣವುದಾತು ಪೊರ್ಲು ಅರಿವಾಣದಾತು ಉರುಟುಗೆ ತಿರ್ತ ತುಳು ರಾಜ್ಯವಾ ಪೊರ್ಲು ಒಂದು ಪನುಡಣ್ಣ ಪಂಡ ತುಳುವ ನಾಡು ಅವು ಸಾಂಸ್ಕೃತಿಕವಾದ ತನ್ನ ನಿಲೆಟ್ಟು ತನ್ನ ಬಿಲೆಟ್ಟು ಅನನ್ಯವಾಯಿನವು ಅಮೋಘವಾಯಿನವು ಅಂಚೊಪ್ಪುನಗ ಆ ನಾಡುದ ಪೆರ್ಮೆಗ್ ಕಾರಣ ಆತುಪುನಂಚಿನ ಸಂಸ್ಕೃತಿದ ಜೀವಾಳ ಶಕ್ತಿ ಆದುಪುನಂಚಿನ ತುಳುವ ಭಾಷೆ ಐಕ 2,000 ವರ್ಷದ ಸಾಂಸ್ಕೃತಿಕ ಇತಿಹಾಸ ಉಂಡು ಒಂದು ವಿದ್ವಾಂಸರು ಗುರುತ ಮಲ್ತೊನ್ವೇರು. ಪ್ರಾಕದ 1ನೇ ಶತಮಾನದ ಬತ್ತಿನಂಚಿನ ಗ್ರೀಕ್ದ ರುದ್ರ ನಾಟಕೊಡು ತುಳುತ್ತ ಪದ ಕುಲಿತನಿಗೆ ಕೇರಳ ಉತ್ಪತ್ತಿ ಪನ್ಪುನ ಕೇರಳದ ಪ್ರಾಚೀನ ಮಲಯಾಳ ಗ್ರಂಥಡು ತುಳುತ್ತ ಪದ ಕುಲಿತನಿಗೆ ಸರಿಸುಮಾರು 1500 ಸಮಯೋಡು ಕ್ರಿಸ್ತಶಕ 1500 ಸಮಯೋಡು ಬತ್ತಿನಂಚಿನ ತಮಿಳು ಸಂಗಮ್ ಸಾಹಿತ್ಯೋಡು ತುಳುತ್ತ ಪದ ಕುಲಿತನಿಗೆ ಇಂಚ ಬೇತೆ ಬೇತೆ ನಮೂನೆಡು ಅವು ಬರೀ ತುಳು ಭಾಷೆಯಿಂದತ್ತು ಬೇತೆ ಕೃತಿಕಲೇಡ್ಲ ಪಂಚದ್ರಾವಿಡ ಭಾಷೆಡು ಒಂಜಾಯಿನಂಚಿನ ತುಳುತ್ತ ಪದಕುಲು ಇತ್ತನ್ನು ಪನ್ಪುನೇನು ವಿದ್ವಾಂಸರು ಗುರ್ತಮಂತೋನ್ವೇರು. ಅಂಚಾದು ವಿಜಯನಗರ ಸಾಮ್ರಾಜ್ಯದ ಅರಸುವಾಯಿನಂಚಿನ ಶ್ರೀಕೃಷ್ಣದೇವರಾಯ ಬರೆತಿನಂಚಿನ ಅಮುಕ್ತ ಮಲ್ಯದ ಪನ್ಪುನ ತೆಲುಗು ಕೃತಿ ಇಟ್ಲ ತೆಲುಗು ಕಾವ್ಯೋಡ್ಲ ತುಳುತ್ತ ಪದಕುಲು ತುಳು ವಂಶದ ಬೊಕ ತುಳು ನಾಡದ ಬಗ್ಗೆ ಇಟ್ಟು ಪೊಲಬುಂಡು ಪನ್ಪುನವು ಎಂಕಲು ತೆರೆಯೊಡಿತಿನ ಸತ್ಯ. ಇಂಚಿನ ಪೂರ ಪೊರ್ಲುದ ತಿರ್ಲುದ ಊರು ನಮ್ಮ ತುಳುವ ನಾಡು. ದ್ರಾವಿಡರ್ನ ಸಹಜವಾಯಿನ ಒಂಜಿ ಲಕ್ಷಣವು ಒಂದು ಕೇಂಡ ಮೂಲತ ಜೀವನದ ಆವರ್ತನ ಪ್ರಕ್ರಿಯೆ ಬೊಕ್ಕ ಸಂಸ್ಕೃತಿ ಭಾಷೆ ಆಚರಣೆ ಆರಾಧನೆ ಇಂದು ಮಾತಲ ದೇಶಕಾಲ ಬದ್ಧವಾದ ನಡಪುಣಿಗೆ ಒಂಜಿ ಜಾಗ ಐಕ್ ಮುಖ್ಯ ಒಂಜಿ ಪೊರ್ತು ಬನ್ಪುನ ಐಕ್ ಮುಖ್ಯ ಸಮಯ ಬೊಕ್ಕ ಸ್ಥಳ ದೇಶಕಾಲಬದ್ಧವಾದ ನಡಪುಂಡು ಅಂಚಾದು ವರ್ಷಾವಧಿಯಾದ ಕಾಲಾವಧಿಯಾದ ಪಿರಪಿರಪ್ಪ ಬರ್ಪುನಂಚಿನ ವರ್ಷಂತಿಗೆ ಲೆಕ್ಕ ಪಿರಪಿರಪ್ಪ ಬರ್ಪುನಂಚಿನ ದಿಂಜ ಆಚರಣೆಲು ಈ ದ್ರಾವಿಡ ಸಂಸ್ಕೃತಿ ನಮ್ಮ ತೂಪ ಇಂದುವೇ ದ್ರಾವಿಡ ಮೂಲವಾಯಿನ ತೌಳವ ಸಂಸ್ಕೃತಿಯ ಈ ತುಳುನಾಡುಡ್ಲ ಇಂಚಿನ ಪ್ರತಿ ವರ್ಷ ತೂಯರೆ ತಿಕ್ಕುನಂಚಿನ ದಿಂಜ ಆಚರಣೆಲುಂಡು ಐಟ್ ಒಂಜಿ ಆಚರಣೆ ಈ ಆಟಿದ ಆಚರಣೆ ಇಂಕ್ ಆಚರಣೆ ಆಟಿ ಗೌಜಿ ಆಟಿ ಗಮ್ಮತ್ತು ಆಟಿದ ಉತ್ಸವ ಆಟಿದ ಮಿನದನ ಇಂಚಿನ ಪದ್ಧತಿ ಬಗ್ಗೆ ಪೂರ ಸಮ್ಮತಿಜಿ ದಯಪಂಡ ಅವನ ಆಚರಣೆಯಾದ ಇತ್ತೆಂಕಲು ಪರಪೋಕುದ ನೆಂಪುನು ಮಲ್ತೊಂದುಲ್ಲ ಹೊರತು ಆ ಕಾಲೋಡ ಒಂಜಿ ಆಚರಣೆ ಜೀವನಡು
ಇಡೀ 16 ವರ್ಷೋಡು ಬರ್ಪುನಂಚಿನ ತಿಂಗೋಲುಡು ಒಂಜಿ ತಿಂಗೋಲಾತೆ ಆ ತಿಂಗೋಲುಡು ನಡತ್ತಿನಂಚಿನ ನಡಕೇನು ಇತ್ತೆ ಆಚರಣೆ ಆದ ಎಂಕಲೇನು ಪ್ರತಿಫಲನ ಮಲ್ಪುನ ಬೇಲೆ ಮಲ್ತೊಂದುಲ್ಲ ಆತೆ ಬಂದುಲೆ ನಮ್ಮ ಇತ್ತೆ ನಂಬುನಂಚಿನ ಕ್ಯಾಲೆಂಡರ್ ಜನವರಿ ಫೆಬ್ರವರಿ ಮಾರ್ಚ್ ನಂಬುವ ಅವು ಇಂಗ್ಲೀಷ್ ಕ್ಯಾಲೆಂಡರ್ ಅವು ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಅಂತ ಇಕ ಪುದರ್ ಈ ಕ್ಯಾಲೆಂಡರ್ಡ್ ಜನವರಿ ಫೆಬ್ರವರಿ ಮಾರ್ಚ್ ಇಂದು ಪೂರ ಒಂಜೊಂಜಿ ಬ್ರಿಟಿಷ್ ರಾಜ ರಾಣಿನ ಪುದರ್ ಆ ತಿಂಗೋಲುಡು ಆ ರಾಣಿ ಪುಟ್ಟಿ ನಡೆದವರ ಆಲ ಸ್ಮರಣಾರ್ಥ ಗೌರವಾರ್ಥ ಆ ಪುದರನ್ನು ಆ ತಿಂಗೋಲಿಗೂ ದೀಯರಿಗೆ ಇನಿ ಅವು ಜಾಗತಿಕ ಕ್ಯಾಲೆಂಡರ್ ಆತನು ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಜಾಗತಿಕ ಕ್ಯಾಲೆಂಡರ್ ಇಡೀ ವಿಶ್ವ ಇನ್ನು ಒತ್ಪೊಂದುಂಡು ಎಂಕಲ್ಲೈನೆ ಫಾಲೋ ಮಂತೊಂದುಲ್ಲ ಎಂಕಲ್ಲ ಮಾತ ಶೈಕ್ಷಣಿಕವಾಯಿನ ಬೊಕ್ಕ ವ್ಯಾವಹಾರಿಕವಾಯಿನ ಮಾತ ಚಟುವಟಿಕೆ ಎಲ್ಲ ಅವೇ ಕ್ಯಾಲೆಂಡರ್ ಬದ್ಧವಾದ ನಡಪುಂಡು ಆ ಕಾಲಕ್ಕೊಂದೇದ ಲೆಕ್ಕನೆ ಭಾರತೋಡು ಪಿರರೆಡ್ಡು ಕಾಲಮಾನ ಪದ್ಧತಿಲುಂಡು ಐಟು ಒಂಜನೇ ಕಾಲಮಾನ ಪದ್ಧತಿ ಬಾನೊದ ಬೊಳ್ಳಿದ ಬಟ್ಟಲು ಚಂದ್ರ ಆ ತಿಂಗಳು ದೇವೇರ್ನ ನಡಕೇನು ಬದ್ಧವಾದ ನಡಪುನವು ಚಂದ್ರನ ಚಲನೇನು ಬದ್ಧವಾದ ನಡಪುನವು ಐಕೋಸ್ಕರ ಐಕ್ ಚಾಂದ್ರಮಾನ ಅಂದ್ರೆ ಇದ್ದೀರು ಚಂದ್ರಮಾನ ಐತೆ ವಿಶೇಷಣವಾದ ಚಾಂದ್ರಮಾನ ಅಂದ್ ಐನು ನಮ್ಮ ಚಂದ್ರಮಾನ ಯುಗಾದಿ ಬೇವು ಬೆಲ್ಲ ತಿನ್ಪುನ ಪುರ ಎಂಕಲು ಗೊತ್ತು ಆ ಚಂದ್ರಮಾನ ಯುಗಾದಿ ಇಂದು ಪ್ರಾರಂಭ ಮಲ್ಪು ಐತ ಲೆಕ್ಕಾಚಾರ ಪ್ರಕಾರ ಸುರೂತ ತಿಂಗಳು ಚೈತ್ರ ಬೊಕ್ಕ ವೈಶಾಖ ಜ್ಯೇಷ್ಠ ಬೊಕ್ಕ 4ನೇ ತಿಂಗಳು ಅದು ಬರ್ಪುನವು ಆಷಾಢ ಅಡ್ದು ಬೊಕ್ಕ ಶ್ರಾವಣ ಭಾದ್ರಪದ ಅಶ್ವಿಜ ಒಂಜೊಂಜೇಟು ಒಂಜೊಂಜಿ ಪರ್ಬ ಬರ್ಪುಣ ಎಂಕ್ಲೆ ಗೊತ್ತುಂಡು ಅಂಚನೆ ತುಳುವ ನಾಡುಡ್ಲ ಮಲಯಾಳಡ್ಲ ಬೇತೆನೆ ಒಂಜಿ ಪದ್ಧತಿ ಉಂಡು ಇಸ್ಲಾಮು ಕ್ಯಾಲೆಂಡರ್ ಬೇತೆ ಉಂಡು ಕೆಥೋಲಿಕ್ ಕ್ಯಾಲೆಂಡರ್ ಇಂಚ ಬೇತೆ ಬೇತೆ ಕ್ಯಾಲೆಂಡರ್ ಕಾಲಕ್ಕೊಂದೇದ ಒಂಜಿ ಪದ್ಧತಿಲು ಉಂಡು ಆಂಡ ತುಳುವ ನಾಡ್ಲ ಇಂಚನೆ ಒಂಜಿ 16 ತಿಂಗೊಲ್ದ ಲೆಕ್ಕಾಚಾರ ಉಂಡು ಅವು ತುಳುವ ನಾಡುದ ಬೊಕ್ಕ ಅವೇ ಸಂಬಂಧಪಟ್ಟಿನಂಚಿನ ದ್ರಾವಿಡ ಸಂಸ್ಕೃತಿ ವಾ ಲೆಕ್ಕಾಚಾರನ ಪತ್ತುಲು ಪಂಡ ಎಂಕ್ಲೆಗ್ ಬಾನದ ರಸು ಆಯ್ನಂಚಿನ ಪೊರ್ತುದೇವೆರಾಯ್ನಂಚಿನ ಸೂರ್ಯನ ನಡಕೆ ಮುಖ್ಯ ಎಂಕ್ಲ ಮಾತ ಆಚರಣೆಯನ್ನು ತೂಂಡ ಚಂದ್ರರಡ್ದಲ್ಲಿ ಎಂಕ್ಲ ಸೂರ್ಯಬದ್ಧವಾದ ಉಪುನಿ ಸೂರ್ಯನ ಚಲನೆ ಬದ್ಧವಾದ ನಡಪುನವು ಅಂಚಾಗ ಆ ಸೂರ್ಯನ ಚಲನೆ ಬದ್ಧವಾದ ನಡಪು ನಡೆದವರ ಇಕ್ಕ ಸೌರಮಾನ ಯುಗಾದಿ ಅಂದಲೇ ಇದೆ ನಮ್ಮ ಅವು ಸರಿಸುಮಾರು ಏಪ್ರಿಲ್ 14 ತಾರೀಕು ಒಂತೆ ಅಂಚಿಂಚು ಬರು ಅಂಡ ಸಾಮಾನ್ಯವಾದ ಏಪ್ರಿಲ್ 14ನೇ ತಾರೀಕು ಅಂಬೇಡ್ಕರ್ ಜಯಂತಿ ಬರ್ಪುನ ದಿನನೇ ಬರ್ಪುನು ಐಕೆ ನಮ್ಮ ಸಾಮಾನ್ಯವಾದ ಬಿಸು ಒಂದು ಲೆಪ್ಪ ವಿಷು ಪನ್ಪುನ ಸಂಸ್ಕೃತ ಶಬ್ದದ ತದ್ಭವ ರೂಪವು ಬಿಸು ನಮಗೆ ಗೊತ್ತುಂಡು ಬಿಸು ನಮ್ಗೆ ಹೊಸ ವರ್ಷ ಆ ಹೊಸ ವರ್ಷಡು ಎಂಕ್ಲೆಗ್ ಪಗ್ಗು ಪನ್ಪುನ ಸುರುತ್ತ ತಿಂಗಳು ಪ್ರಾರಂಭ ಆಪುಂಡು ಬಿಸುತ್ತ ಪಗ್ಗು ಅವು ಸರಿಸುಮಾರು ಬೇಸ್ಯದ ಅತಿರೇಕದ ಪರಾಕಾಷ್ಠದ ಸ್ಥಿತಿ ಏಪ್ರಿಲ್ ನಡು ನೀರಿಗೆ ಅಂತಾರೆ ಬತ್ತಿನಂಚಿನ ಸ್ಥಿತಿ ಊರುಡು ಮಣ್ಣದ ನೆಲ ಪುಡವು ನಂಚಿನ ಬಿರುಕು ಲಕ್ಕು ನಂಚಿನ ಬಿರಿವು ನಂಚಿನ ಸ್ಥಿತಿ ನೀರು ಸುದೆ ಆಜಿದು ಊರು ಭಂಗ ಬರಪು ನಂಚಿನ ಸ್ಥಿತಿ ಆ ಬೇಸ್ಯದ ಬೇಸರಡುಪ್ಪು ನಂಚಿನ ಪಗ್ಗುದ ತಿಂಗೋಲು ಕರಿದು ಎಂಕ್ಲೆಗೆ ಬೇಷ ಬರ್ಪುನು ಇಂದು ವೈಶಾಖ ಇತ ತದ್ಭವ ರೂಪ ಬೇಸಗಿಂದ ಹಿಡ್ದೆ ಬೇಷ ಪನ್ಪನ ಶಬ್ದ ಬೈದನು ಇಂದು ಪಿರ ಬೇಷ ಸಂಕ್ರಾಂತಿಗೆ ಪ್ರಾರಂಭ ಆದ ಆ ಬೇಷದ 10ನೇ ದಿನ ತಾನಿ ಎಂಕಲು ಪತ್ತನಾಜೆ ಕರಿಪುವ ವೃಷಭ ಮಾಸದ 10ನೇ ದಿನ ಹತ್ತನಾವಧಿ ಇಂದು ಪತ್ತನಾಜೆ ಕರಿಪುವ ತುಳುನಾಡದ ಕಟ್ಟು ಎಂಚ ಬಂಡ ಪತ್ತನಾಜೆ ಕರಿಬೊಕ್ಕ ಕಾರಗ ಗಗ್ಗರ ಗೋಪುರವಲ್ಲಿ ಅಂಚನೆ ಕಾರಗ ಗೆಜ್ಜೆ ಕಟ್ಟದ ಆಟ ಇರಬಲ್ಲಿ ಅಂಕಾಯನವ್ರ ನಡಪರಬಲ್ಲಿ ಆನಿ ಮುಟ್ಟ ಬಿಡಿದು ಗೌಜಿಡಿತ್ತಿನಂಚಿನ ಮಾತ ಸಂಭ್ರಮ ಮಿನದನಲು ಉಂತುದು ಆಯ್ತು ಬೊಕ್ಕ ಕೃಷಿತ ಬೇಲೆಗೆ ಜಪ್ಪೋಡು ಪನ್ಪುನ ಕಾರಣಗೋಸ್ಕರ ಇಂಚಿನ ಒಂಜಿ ಕಾಲ ಮಿತ್ತಿತ್ತ ಒಂಜಿ ನಿರ್ಬಂಧನ ಹಿರಿಯಕ್ಕಲು ಮಲ್ತು ಪಾಡ್ದೇರು ಐಡಿದು ಬೊಕ್ಕ ಬರ್ಪುನವು ಕಾರ್ತೆಲ್ ಇಂದು ಬರ್ಸದ ಲಕ್ಷಣ ತೂಜುನಂಚಿನ ಪೊರ್ತು ಸರಿಸುಮಾರು ಮೇ ತಿಂಗೋಲುದ ನಡುಡ್ದು ಜೂನ್ ತಿಂಗೋಲ್ದ ನಡುಮುಟ್ಟ ಸಂಕ್ರಾಂತಿ ಮುಟ್ಟ ನಡಪು ಕಾರ್ತೆಲ್ ಈ ಕಾರ್ತೆಲ್ಡ್ ಬರ್ಸಗೊಂಜಿ ಮುಹೂರ್ತ ತಿಕ್ಕದು ಒಂಜಿ ಚಾಲನೆ ತಿಕ್ಕದು ಐತ ಪರಾಕಷ್ಟೇ ಅತಿ ಉನ್ನತ ಸ್ಥಿತಿ ಅವು ತಾರಾಮಾರಿ ಬರ್ಸ ಬರ್ಪುನವು ಬಾರಿ ಬಿರ್ದದ ಬರ್ಸ ಬರ್ಪುನವು ಬಂಜರ ಬರ್ಸ ಬರ್ಪುನ ಯಾಪ ಅಂದ ಕೇಂಡ ಕಾರ್ತೆಲ್ಡ್ ಬೊಕ್ಕ ಬರ್ಪುನ ಬೊಕ್ಕ ಇತ್ತೆ ನಡತೊಂದು ಪುನಂಚಿನ ಆಟಿಡು ಆಷಾಢ ಪನ್ಪುನಂಜಿ ಸಂಸ್ಕೃತ ಶಬ್ದ ಉಂಡು ಈ ಆಷಾಢದ ದ್ರಾವಿಡ ರೂಪನೇ ಆಟಿ ತಿಂಗೋಲು ಕೈ ಸೇರಿದಂಡು ಈ ಪ್ರಕಾರ
ಆಟಿದ ಮಾತ ದಾದ ಕಟ್ಟುಪಾಡುలుంಡ ಅವು ನಡತ್ ಬೊಕ್ಕ ನನ್ನ ಪಿರ ಸಂಭ್ರಮದ ದಿನಕ್ಕುಲು ಬರ್ಪುಂಡು ಅವು ಸೋಣ ಅಡಿದ ಬೊಕ್ಕ ನಿರ್ನಾಲ್ ಬರ್ಪುಂಡು ಬೊಂತೇಲ್ ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚ ಪದ್ರಾಡು ತಿಂಗೋಳು ಆಂಡ ಈ ಆಟಿ ಬರ್ಸದ ಕಾರಣಗೆ ವಿಶೇಷವಾದುಪುನು ಅಂಚಾದೆ ನಮ್ಮ ಇಡೀ ಆಚರಣೆದ ಗುಟ್ಟು ಎಂಚ ಅಂದಕೇಂಡ ಆಟಿ ಬತ್ತಿ ಬೊಕ್ಕ ಅರೆಗಾಲಗೆ ಮಾಯಿ ಬತ್ತಿ ಬೊಕ್ಕ ಮರಿಯಾಲಗೆ ಮಾಯಿ ಎಂಕ್ಲೆಗ್ ಅಕೇರಿದ ತಿಂಗೊಳುಡ್ದು ದುಂಬು ಬರ್ಪುನವು ಅಕೇರಿಗೆ ಸುಗ್ಗಿ ಅಂಡ ಐತ ದುಂಬು ಬರ್ಪುನವು ಮಾಯಿ ಅವು ಮಾರ್ಚ್ ತಿಂಗೊಳುಡು ಬರ್ಪುನವು ಆ ಮಾರ್ಚ್ ತಿಂಗೊಳುದ ಪೊರ್ತುಡು ಎಂಕ್ಲೆಗ್ ಬರ್ಪುನವು ಅವು ಮರಿಯಾಲ ಎಡಿದ ಬೊಕ್ಕ ಮರಿಯಾಲ ಪ್ರಾರಂಭ ಆಪುಂಡು ಆಟಿದ ಬರ್ಸ ಮುಗಿನ ಬೊಕ್ಕ ಸಾಧಾರಣ ಮರಿಯಾಲದ ಅಬ್ಬರ ಮುಗಿಂಡು ಎಡಿದ ಬೊಕ್ಕ ಪಿರ ಅರೆಗಾಲ ಬರ್ಪುಂಡು ತುಳುವರೆಗೆ ರಡ್ಡೇ ತಿಂಗೊಲ್ದ ಲೆಕ್ಕಾಚಾರ ಪುನಿ ಚಳಿಗಾಲದ ಕಲ್ಪನೆ ಇಚ್ಚಿ ಅಂಚಾದು ಆಟಿಡ್ದ ಆ ಪೊರ್ತುಗೋಸ್ಕರ ಎಂಕ್ಲೆಡ ಬೇತೆ ಬೇತೆ ಆಚರಣೆಲು ಪುಟ್ಟೊಂದು ಬೈದ ಕರ್ಕಟ ಮಾಸ ಅಂದು ಪನ್ಪುನಿ ಕೇರಳದ ಆಟಿಗೆ ಕರ್ಕಡ ಮಾಸ ಅಂದು ಪುದರು ಕರ್ಕಡ ಸಾಮಾನ್ಯವಾದ ತಮಿಳು ಸಂಸ್ಕೃತಿಡ್ಲೆ ಈ ಆಟಿದ ಕಲ್ಪನೆ ಉಂಡು ಆಟಿ 18 ಪನ್ಪುನಂಚಿನ ಆಚರಣೆಯನ್ನು ಪೂರ ಆ ಭಾಗೋಡ್ಲ ಮಲ್ಪುವೆರು ಈ ಆಟಿ ದಾಯೆ ವಿಶೇಷ ಬೊಕ್ಕ ವಿಭಿನ್ನ ಅಂದಕೇಂಡ ಆಟಿ ವರ್ಷದ ಭಾರಿ ಅಬ್ಬರದ ಪೊರ್ತು ಅಂಚಾದು ಈ ಕರ್ಕಡ ಮಾಸ ಪ್ರಾರಂಭ ಆಪುನಂಚಿನ ಗಳಿಗೆಡು ಇಡೀ ವ್ಯವಸ್ಥೆ ಪ್ರಾಕೃತಿಕ ಭೌಗೋಳಿಕವಾಯಿನ ರಚನೆ ಒಂಜಿ ಸ್ಥಿತ್ಯಂತರಗೆತ್ತುಂಡು ಒಂಜಿ ಬದಲಾವಣೆ ಬದಲಾಪುಂಡು ಇಂಚ ಬದಲಾನಗ ಎಂಕಲ್ನ ಉಳೈಡುಪ್ಪುನಂಚಿನ ಕೋಪ ಪಿಸಿರು ಜಿಂಜಾಪುಂಡು ಊರುಡು ಒಂತೆ ಕಷ್ಟ ಬಂಗೋಲು ಬರ್ಪುಂಡು ಇಲ್ಲದೋಲ ಈ ಬುಳೆಚಿಲಿಗೆ ಅವಕಾಶ ಇಜ್ಜಂದೆ ದಾರಿದ್ರ್ಯ ಪನ್ಪುನ ಜದ್ರಪತ್ತಿನಂಚಿನ ಸ್ಥಿತಿ ಉಂಡಾಪುಂಡು ಬೆನಿಯರೆ ಬೇಲೆ ಇಜ್ಜಿ ಕೈ ನಿಲಿಕೆ ಕಾಸಿಜ್ಜಿ ಪಂಡದು ತಿನಿಯರೆ ಅಂತಾರ ಬರ್ಪುನಂಚಿನ ಸ್ಥಿತಿ ಬರ್ಪುಂಡು ಅಪಗ ಊರು ಐನು ಎದುಕೊನೇರೆ ಐನು ಸ್ವೀಕರಣೆ ಮಲ್ಪರದೆ ಅಪಂಡ ಭಾರತೀಯರ ಗುಣ ಅಂಚನೆ ಐಕೆ ನಿರಾಕರಣೆ ಗುಣ ಇಜ್ಜಿ ಮಾತೆಲ್ಲ ಸ್ವೀಕಾರ ಮಲ್ತೊಂದು ಬತ್ತಿನಕಲ್ ನಮ್ಮ ಅಂಚ ಅದು ಸ್ವೀಕರಣೆಗೋಸ್ಕರ ಎಂಕಲ್ನ ಉಲೈಡ್ ಕೆಲವು ಆಚರಣೆಲು ಬರೋಂದು ಬೈತನು ಅವು ಆ ಆಚರಣೆ ಮಾತ ಪ್ರಕೃತಿದೊಟ್ಟಿಗೆ ಒಂಜಿ ಅವಿನಾಭಾವತೆಯನ್ನು ದೀತಿನವು ಇಡೀ ಊರು ಎಂಚ ಉಂಡು ಅಂಚನೆ ದೆತ್ತೊಂದು ಐಕ್ ನಮ್ಮ ಹೊಂದಾಣಿಕೆ ಮಲ್ಪುನಂಚಿನ ಸ್ಥಿತಿಯವು